friends, welcome back to my channel Eshta Happy Family Kannada Vlog. So enapudar Eshta enchollare friends inite video Kinemaster app du video enche edit ಮಾಡ್ನೆ ಬಂದು ಇಂತೆ video ಅನ್ನಕ್ಲಿಗೆ ತಿರುಪತಿ ಕೊರಂದಲೆ ಅಂಚನೆ ಬಲೆ ಸ್ಟಾರ್ಟ್ ಮಾಡ್ಬೇಕು ಇಂತ video ನಿಖಿಲ್ ಮತ್ತ ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಾಡ್ಕೊಡೋದಿಪ್ಪಾರ ಅಂಚನೆ video ಎಂಚೆ ಎಡಿಟ್ ಮಾಡ್ನೆ ಕನ್ಫ್ಯೂಷನ್ ಮಸ್ತ್ ಇತ್ತು ನಿಖಿಲಿಗೆ ಸೊ ಅಂಚಾದ Kinemaster app ಅನ್ನು ಯೂಸ್ ಮಾಡ್ತದು ನಮ್ಮ ಎಂಚೆ ಈಜಿ ಆದ ಮೊಬೈಲ್ ದ ವಿಡಿಯೋ ಎಡಿಟ್ ಮಾಡ್ಕೊಳ್ಳಿ ಪಂಡದ ಇಂತ ವಿಡಿಯೋ ನಿಖಿಲಿಗೆ ಅನ್ಕೋಸ್ಕರ ಕೊರ್ಪೆ ಸೊ ನಿಖಿಲ ಕೈ ಟಿಪ್ಪುನ ಮೊಬೈಲ್ ನ ಯೂಸ್ ಮಾಡ್ತದು ಈಜಿ ಆದ Kinemaster app ದ ವಿಡಿಯೋ ಎಡಿಟ್ ಮಾಡ್ಕೊಳ್ಳಿ ಯಾನೇನ ಯೂಟ್ಯೂಬ್ ಬ್ಲಾಗ್ಸ್ ಮತ್ತೆ ವಿಡಿಯೋ ಎಡಿಟ್ ಉಂಡ ಅವ ಮಾತಲ್ಲ Kinemaster app ಆಲ್ಮೋಸ್ಟ್ ಹೆಚ್ಚಿನ ವಿಡಿಯೋ ಮಾತಲ್ಲ Kinemaster app ಎಡಿಟ್ ಮಾಡ್ತಾರೆ ಅಂಚ ಬುಕ್ ಫ್ರೀ ಆಫ್ ಕಾಸ್ಟ್ ನಿಖಿಲು ಒಬ್ಬೇ ಚಾರ್ಜಸ್ ದಾಲ ಇದೆ ಫ್ರೀ ಆದ ಎಡಿಟ್ ಮಾಡ್ಕೊಳ್ಳಿ Kinemaster app ಯೂಸ್ ಮಾಡ್ತದೆ ಸೊ ಕಂಪ್ಲೀಟ್ ಪ್ರೊಸೀಜರ್ ಒನ್ ಬೈ ಒನ್ ಸ್ಟೆಪ್ ನಿಖಿಲಿಗೆ ತೋರಿಸ್ಬೇಕು ಸೊ ನಿಖಿಲಿಗೆ ಈ ವಿಡಿಯೋ ಹೆಲ್ಪ್ಫುಲ್ ಆದಿತ್ತನ್ನ ವಿಡಿಯೋ ಗೊಂದು ಲೈಕ್ ಕೊರ್ಲೆ ಅಂಚ ಹೊಸ ವಿಡಿಯೋ ಏನಾಡಿ ನನ್ನ ಚಾನಲ್ ತಗೊಂಡಿರ್ತಾರನ ಪ್ಲೀಸ್ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಕೈ ತಲಿಪು ನನ್ನ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಲೆ ಆಲ್ ಅನ್ನು ಕೊರ್ಲೆ ಅಂಚ ಅದು ನೆಕ್ಸ್ಟ್ ಓವೇ ವಿಡಿಯೋಸ್ ಅಪ್ಲೋಡ್ ಮಾಡ್ತಲ್ಲ ನಿಖಿಲಿಗೆ ಆ ನೋಟಿಫಿಕೇಶನ್ಸ್ ಬರ್ಬೋದು ಅಂಚ ನಿಖಿಲಿಗೆ ಎಂಚಿನ ಡೌಟ್ಸ್ ಇತ್ತನ ಕಮೆಂಟ್ ಸೆಕ್ಷನ್ ತೆರಿಪಾಲಲ್ಲಿ ಪಣ್ಣಂತು ಎಂಚ ಎಡಿಟ್ ಮಾಡ್ತೀನಿ ತುಕಬೇಕು ಫಸ್ಟ್ ನಮ್ಮ Kinemaster ನಿಖಿಲಿ ಆ್ಯಪ್ ತೋಜೊಂದುಂಡತಲ್ಲಿ ಸೊ ಈ ಆ್ಯಪ್ನ ನಮ್ಮ ಪ್ಲೇ ಸ್ಟೋರ್ಗೆ ಹೋಗ್ಬೋದು ಡೌನ್ಲೋಡ್ ಮಾಡ್ತೋಡು Kinemaster ಅಂತ ಪಾಂಡ ನಿಖಿಲೆ ಬರ್ಪುಂಡು ಸೊ ಇದು ಆ್ಯಪ್ ಏನು ಆಲ್ರೆಡಿ ಡೌನ್ಲೋಡ್ ಮಾಡ್ತದ್ದು ಒಂದೇ ಮೊಬೈಲ್ ಸೊ ಐನಿತೆ ಕ್ಲಿಕ್ ಮಾಡ್ತಂದುಲ್ಲೆ ಸೊ ಇತೇನು ಕೆಲವು ಎಡಿಟ್ ಮಂತನ ವೀಡಿಯೋಸ್ ಮಾತ ಉಂಡು ನೆಟ್ ಇತೇನು ಮುಲ್ಪ ನಿಕ್ಲೈನ್ ಓಪನ್ ಮಂತಿ ಕೂಡಲೇ ಇತೆ ಮುಲ್ಪ ನಿಕ್ಲೆ ನ್ಯೂ ಪ್ರಾಜೆಕ್ಟ್ ಅಂತ ಬರ್ಪುಂಡು ಸೊ ಐಕೆ ಕ್ಲಿಕ್ ಮಾಡ್ತ ನೋಡು ಸೊ ನ್ಯೂ ಪ್ರಾಜೆಕ್ಟ್ ಬತ್ತನೆ ಕೂಡಲೇ ಮುಲ್ಪ ತುಲೆ 16:9 9:16 1:1 ಪಂಡ ರೇಷಿಯೋ ಉಂಡು ನಮಗೆ ಯೂಟ್ಯೂಬ್ ಚಾನಲ್ಗೆ ವಿಡಿಯೋ ಎಡಿಟ್ ಮನ್ಪೇರೆ ಬೋಡಾಯಿನ ರೇಷಿಯೋ ಬತ್ತೆ 16:9 ಸೊ ನಮ್ಮನೇನು 16:9 ಉಂಡು ತುಲೆ ಐನ್ ಕ್ಲಿಕ್ ಮಾಡ್ತ ನೋಡು ಸೊ ಕ್ಲಿಕ್ ಆದೆ ಉಂಡು ಸೊ ಇತ್ತೆ ನಮ್ಮ ಕ್ರಿಯೇಟಿವ್ ಕೊರ್ಕ ಇತ್ತೆ ನಮ್ಮ ಕ್ರಿಯೇಟಿವ್ ಕೂಡಿ ಕೊರ್ನ ಕೂಡಲೇ ಇಂಚೆ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಬರ್ಪುಂಡು ಸೊ ಮುಪ್ಪತ್ತಲೆ ಕ್ಲೋಸ್ ಬಟನ್ ಉಂಡು ಸೊ ಐನ್ ಕ್ಲಿಕ್ ಮಾಡ್ತೊನ್ಕ ಇತ್ತೆ ಓಪನ್ ಆಡು ನಮ್ಮ ಸ್ಕ್ರೀನ್ ಓಪನ್ ಆಡು ಸೊ ನೆಕ್ಸ್ಟ್ ಇತ್ತೆ ದಾದ ಮನ್ಪನೆ ಅಂತ ನೋಡು ಇತ್ತೆ ನಮ್ಮ ಇತ್ತೆ ಮುಲ್ಪ ನಿಕ್ಲೆ ಸ್ಟಾರ್ಟಿಂಗ್ ತುಲೆ ವಿಡಿಯೋ ನಿಕ್ಲೆ ಸ್ಟಾರ್ಟ್ ಮನ್ಪನೆ ತುಂಬು ನಿಕ್ಲ ಚಾನಲ್ದ ಪುದರ್ ಮತ್ತು ಪಾಡೋಡು ಅಂತ ಇಪ್ಪುಂಡತಿ ಸೊ ಐಕ್ ಬರ್ತದೆ ನಮ್ಮ ಮುಲ್ಪ ಇಮೇಜ್ ಅಸೆಟ್ ಅಂದುಂಡು ಫಸ್ಟ್ ಅದಾವ ಸೊ ಐನ್ ಕ್ಲಿಕ್ ಮಾಡ್ತೊನ್ಕ ಸೊ ನಿಟ್ನೆ ಮಸ್ತ್ ನಿಕ್ಲೆ ಸ್ಕ್ರೀನ್ ಬರ್ತದೆ ನಿಕ್ಲೆ ಓ ಕಲರ್ ಬೋರ್ಡು ಆ ಕಲರ್ನ ಚೂಸ್ ಮಾಡ್ತೊನೊಳ್ಳಿ ಸೊ ಇತ್ತೆ ಬ್ಲ್ಯಾಕ್ ಕಲರ್ ಚೂಸ್ ಮಾಡ್ತೊಂದುಲ್ಲೆ ಸೊ ಬ್ಲ್ಯಾಕ್ ಕಲರ್ ಚೂಸ್ ಮಾಡ್ತ ಇಡ್ಬೇಕಾ ಈ ನೆನ್ನು ಕ್ಲೋಸ್ ಮನ್ಪ್ಲೆ ಮುಲ್ಪದಲ್ಲಿ ಕ್ಲೋಸ್ ಉಂಡತಿ ಸೊ నేను ಕ್ಲೋಸ್ ಅನ್ಪ್ಲೆ ಸೊ ಇದು ಬ್ಲ್ಯಾಕ್ ಕಲರ್ದ ಬರ್ತನತಿ ಸೊ ಐತೆ ಮಿತ್ತು ಕ್ಲಿಕ್ ಮಾಡ್ತದೆ ಮುಲ್ಪ ಕರ್ಸರ್ ಉಂಡು ನಿಕ್ಲ ಸ್ಕ್ರೀನ್ ಡೆ ಪೋಪುಂಡು ಅಂಚಿ ಇಂಚಿ ಪೋಪುಂಡವು ಸೊ ತುಲೆ ಇಂಚ ಪೋಪುಂಡತೆ ಮುಲ್ಪ ಐತೆ ನಿಕ್ಲೆ ಟೈಪ್ ಮಾಡ್ತೊನೊಳ್ಳಿ ಟೈಪ್ ಮನ್ಪೇರೆ ಸೊ ಇತ್ತೆ ನಿಕ್ಲು ಕರ್ಸರ್ದ ಮಿತ್ತು ಕ್ಲಿಕ್ ಮನ್ಪುನ ಬರ್ಚಿ ಪಿದೆ ಕ್ಲಿಕ್ ಅಂತೊಳ್ಳೆ ಇಂಚ ಕ್ಲಿಕ್ ಮನ್ಪುನಾಗ ಮುಲ್ಪ ತುಲೆ ಲೇಯರ್ ಉಂಡು ತೋಜುನ ಲೇಯರ್ ಉಂಡು ಮೀಡಿಯಾ ಉಂಡು ಆಡಿಯೋ ಉಂಡು ರೆಕಾರ್ಡ್ ಉಂಡು 4 ಆಪ್ಷನ್ ಉಂಡು ಸೊ ಇತ್ತೆ ನಮಕ್ ಅದೆಲ್ಲ ಬರೆಯೋಡುಂದಿತ್ತಂಡ ನಮ್ಮ ಲೇಯರ್ಗೆ ಪೋಡು ಗೊತ್ತಾಗತ್ತೆ ಬರೆಯೋಡುಂದಿತ್ತನ ಲೇಯರ್ಗೆ ಪೋಡು ಲೇಯರ್ ಇಡ್ತಲೆ ಮೀಡಿಯಾ ಉಂಡು ಎಫೆಕ್ಟ್ ಉಂಡು ಸ್ಟಿಕ್ಕರ್ ಉಂಡು ಟೆಕ್ಸ್ಟ್ ಉಂಡು ಹ್ಯಾಂಡ್ ರೈಟಿಂಗ್ ಉಂಡು ನಮ್ಮ ಐತೆ ಟೆಕ್ಸ್ಟ್ಗೆ ಪೋಡು ಸೊ ಮುಲ್ಪ ಐತೆ ಬರೆಕ್ಕ ಇದು ಏನು ಯಾಂದಾದ ಬರೆಪನ್ನ ಪಂಡೆ ಎನ್ನ ಚಾನಲ್ದ ಪುದರ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಕನ್ನಡ ಬ್ಲಾಗ್ ಸೊ ಇತ್ತೈನ್ ಬರೆಯನ್ ಓಕೆ ಕೊರಿಯೆ ಸೊ ಐನ್ ತುಲೆ ಮುತ್ತ ಮುಲ್ಪ ನಮಕ್ ಏಪಲ ತುಲೆ ನಮ್ಮ ತೆಂಚಿನ ಸೆಲೆಕ್ಟ್ ಮಂತದ ನಮ್ಮ ಬರೆನಲ್ಲ ಅದೇ ಮೆಜರ್ಮೆಂಟ್ಗೆ ಬೋಡು ಒಂದೊಂದು ಚೂರು ತುಲೆ ಜಾಸ್ತಿ ಉದ್ದ ಪೋತುಂಡು ಸೊ ಐನ್ ತ್ಯಾನ್ ಎಲ್ಲೆ ಮಂತೊಂದುಲ್ಲೆ ಇಂಚ ಕೈಟೆ ಎಲ್ಲೆ ಮಂತನ ಬರ್ಪುಂಡು ತುಲೆ ಗೊತ್ತಾಂಡೆ ಒಂದಿತ್ತು ಇಂಚ ಉದ್ದ ಪೋಂಡ ಬಾಕಿದ ವೀಡಿಯೋಗಳು ಅವೇ ಬರ್ಪುಂಡು ಅಂಚಾದ ಐನ್ ಕೈಟ್ ಪತ್ತೊಂದು ಇಂಚ ಎಲ್ಲೆಡ್ ಮಂತೊಲ್ಲೆ ಬೋಡಿತ ನಿಕ್ಲೆ ಒಂದು ಮಲ್ಲ ಬೋಡಿಂದಿತ್ತು ಹ್ಯಾಂಡ್ ರೈಟಿಂಗನ್ನು ಮಲ್ಲ ಮಂತೊನೊಳ್ಳಿ ಸ್ಟಾರ್ಟಿಂಗ್ ಒಂಚೂರು ಕಷ್ಟ ಬುಕ್ಕ ನಿಕ್ಲೆ ಡೈಲಿ ಅವೇ ಎಡಿಟ್ ಮಂತೊಂದಿಪ್ಪುನ ನಿಕ್ಲೆ ಬೇತೆ ನೆಟ್ ಆಪ್ಷನ್ ಉಂಟು ಸೊ ಮಾತ ಗೊತ್ತಾಪುಂಡು ಕ್ಯಾನ್ ಬೇಸಿಕ್ ಅದು ಬಂದು ಕೊರೊಂದುಲ್ಲೆ ಎಂಚ ಎಡಿಟ್ ಮನ್ಪೊಲಿ ಬಂಡದು ಸೊ ಇತ್ತೆ ನಿಕ್ಲೆ ಒಂದೊಂಜಿ ಒಂದು ಸ್ಕ್ರೀನ್ ಎತ್ತೊಂಡಾರು ಐತೆ ಮಿತ್ತಿತ್ತೆ ಬರೆತಾರೆ ನಿಕ್ಲ ಚಾನಲ್ದ ಪುದರ್ ತಿರ್ತುಂಡು ಸೊ ಇತ್ತೆ ಎಂಚ ಬರ್ಪುಂಡು ಇತ್ತೆ ಎಂಚ ಒಂದು ಸೆಟ್ ಆಣು ತೋಚ್ಪವೆ ನಿಕ್ಲೆಗೆ ಎಡಿಟ್ ಆಣದು ಸೊ ಇತ್ತೆ ನಿಕ್ಲೆಗೆ ಏನು ಪ್ಲೇ ಮನ್ಪೇರೆ ಮುಲ್ಪ ತುಲೆ ಬಟನ್ ಉಂಡು ಒಂದು ಪ್ಲೇ ಬಟನ್ ಉಂಡು ಸೊ ನೆಟ್ ಪ್ಲೇ ಆಪುಂಡು ಫಸ್ಟ್ಗೆ ದಿವೊನ್ಲೆ ಫಸ್ಟ್ ಕರ್ಸರ್ ಉಂತಲೆ ಫಸ್ಟ್ಗೆ ದಿವೊಂದು ಮುಲ್ಪ ಪ್ಲೇ ಕೊರ್ನ ಪ್ಲೇ ಆಪುಂಡು ಗೊತ್ತಾಗತ್ತೆ ಇತ್ತೆ ನಿಕ್ಲೆ ಡಿಲೀಟ್ ಮನ್ಪೊಡೊಂದಿತ್ತನ ಐತೆ ಮಿತ್ತು ಕ್ಲಿಕ್ ಕೊರ್ಲೆ ಡಿಲೀಟ್ ಮನ್ಪೊಡೊಂದಿತ್ತನ ಐತೆ ಮಿತ್ತು ಕ್ಲಿಕ್ ಕೊರ್ದು ಮುಲ್ಪ ತುಲೆ ಸೈಡ್ ಡಿಲೀಟ್ ಆಪ್ಷನ್ ಉಂಡು ಡಿಲೀಟ್ ಆಪ್ಷನ್ ಕೊರ್ನ ಅವು ಡಿಲೀಟ್ ಆಪುಂಡು
ಡಿಲೀಟ್ ಆಂಡ್ ಸೊ ಐತೆ ಪಿರಂಚಿನ ನಿಕ್ಲೆ ಬಾರಿ ಉಂಡಿತ್ತನೆ ಪಿರ ಟೆಕ್ಸ್ಟ್ಗೆ ಹೋದು ಅಂಚನೆ ಪರಿಣಾಂಡ್ ವೆಲ್ಕಮ್ ವೆಲ್ಕಮ್ ಬರೀದು ಓಕೆ ಕೋರ್ನ ಟೈಪ್ ಹಾಕೊಂಡು ಏನಾಕಡೆ ಪಂಡ್ಲೆಕ್ಕನೆ ಮುಲ್ಪ ಬೋಡ್ತಾನೆ ಮಲ್ಲೆ ಬೋಡಿತಾನೆ ಮುಲ್ಪನೆ ಮಲ್ಲೆ ಮಂತೋನುಲ್ಲಿ ಲೇಯರ್ ಬುಕ್ಕ ಆಡಿಯೋ ಬುಕ್ಕ ರೆಕಾರ್ಡಿಂಗ್ ಒಂದು ಆಪ್ಷನ್ ಉಂಡು ನಮ್ಮ ನೆಕ್ಸ್ಟ್ ಪೋಡಾಯನೆ ಮೀಡಿಯಾಗೆ ಪೋಡು ನಮ್ಮ ನೆಕ್ಸ್ಟ್ ಇದೆ ಪೋಡಾಯನೆ ಮೀಡಿಯಾಗೆ ಮೀಡಿಯಾಗೆ ಪೋನಾಗ ಕರ್ಸರ್ನ ಮುಲ್ಪ ನೆಕ್ಸ್ಟ್ ದಿಯೋನ್ಲೆ ಕರ್ಸರ್ದು ಇಂಚ ಮೂವ್ ಹಾಕೊಂಡು ಇಂಚ ಬೋಂಡ ಇಂಚ ಮೂವ್ ಹಾಕೊಂಡು ಸೊ ಕರ್ಸರ್ ಮುಲ್ಕೊಂಡು ನಮ್ಮಿದ ನೆಕ್ಸ್ಟ್ ಮೀಡಿಯಾಗೆ ಪೋಯಿ ಮೀಡಿಯಾ ಪೋಣ ನಿಕ್ಲಿಕ್ಕಿತ್ತ ಮುಲ್ಪ ಮಸ್ತ್ ಆಪ್ಷನ್ ಬರ್ಕೊಂಡು ಇಮೇಜ್ ಉಂಡು ಇಮೇಜ್ ಉಂಡು ವಿಡಿಯೋ ಅಸೆಟ್ ಉಂಡು ಫೇವ್ರೇಟ್ಸ್ ಉಂಡು ಅಂಚ ಮತ್ತೆ ಕೆಲವು ಆಪ್ಷನ್ ಬರ್ಕೊಂಡು ನಮ್ಮ ಇತ್ತೆ ಯಾನು ವಿಡಿಯೋ ಮಲ್ತದನೆ ಕ್ಯಾಮರಾಡ್ ಅಂಚದ ಅವು ಮತ್ತೆ ಯಾಮಂತನೆ ವಿಡಿಯೋಸ್ ಮತ್ತೆ ಕ್ಯಾಮರಾಡ್ ಉಂಡು ಸೊ ಇತ್ತೆ ನಮ್ಮ ಕ್ಯಾಮರಾಗೆ ಪೋಯಿ ಕ್ಯಾಮರಾಡ್ ಸೆಲೆಕ್ಟ್ ಅಂತ ಕ್ಯಾಮರಾ ಇದನ್ನೆಲ್ಲ ವಿಡಿಯೋ ಯೂಟ್ಯೂಬ್ ಇಪ್ಪು ಇದೆಲ್ಲ ವಾಟ್ಸಪ್ ವಿಡಿಯೋಸ್ ಇಪ್ಪು ಸೊ ಐಡ್ದು ಸೆಲೆಕ್ಟ್ ಅನ್ಕೊಳ್ಳಿ ಎಲ್ಲ ವಿಡಿಯೋ ಇಪ್ಪುನೆ ಕ್ಯಾಮರಾಡ್ ಸೊ ಐಡ್ದೆ ನಾನು ಕ್ಯಾಮರಾ ಸೆಲೆಕ್ಟ್ ಮಾಡ್ತಂದ್ರೆ ಇತೇನು ಒಂದು ವಿಡಿಯೋ ಸೆಲೆಕ್ಟ್ ಮಾಡ್ತಂದ್ರೆ ಮುಲ್ಪದಲ್ಲೇ ಸೆಲೆಕ್ಷನ್ ಮಸ್ತ್ ವಿಡಿಯೋಸ್ ಬರ್ಕೊಂಡು ಒಂದೇ ಟೈಮಿಗೆ ಒಂದೇ ವಿಡಿಯೋ ಸೆಲೆಕ್ಟ್ ಅಂತಾರೆ ಹಾಕೊಂಡು ಈ ವಿಡಿಯೋ ಸೆಲೆಕ್ಟ್ ಮಾಡ್ತಂದ್ರೆ ಇದೈತೆ ಡೌನ್ಲೋಡ್ ಆಗುಂಡು ಆ ವಿಡಿಯೋ ಸೆಲೆಕ್ಟ್ ಮಾಡ್ತಂದು ಅಂತ ನಿಕ್ಲೆ ಎಡಿಟ್ ಮಾಡ್ಬೋದು ಇದೈತೆ ಮೇನ್ ಬೋರ್ಡ್ ಆಯ್ನ ನಮಗೆ ಎಂಚ ಎಡಿಟ್ ಮಾಡ್ಪನೆ ಬಂದದ್ದು ಫಸ್ಟ್ ಇದು ಎಡಿಟ್ ಮಾಡ್ಕೊಂಡಾಗ ಫಸ್ಟ್ ಇದು ನಮ್ಮ ಆಯ್ಕೆ ಕ್ಲಿಕ್ ಕೊರೋನ್ಗ ಮಿಡ್ಲ್ ಕ್ಲಿಕ್ ಕೊರ್ಲೆ ಸೊ ಇದು ನಮಗೆ ಎಡಿಟ್ ಮಾಡ್ಕೊಂಡು ಡುಂಬು ಇದು ವಿಡಿಯೋ ಸೆಲೆಕ್ಟ್ ಆಗ್ತದೆ ಸೊ ಇದು ನಮ್ಮ ಪ್ಲೇ ಮಾಡ್ಬೋದ ಇದನ್ನು ಆಫ್ ಅಂತೆ ಸೊ ಇದು ನಮಗೊಂದು ಎಂಚ ಎಡಿಟ್ ಮಾಡ್ಬೋಡು ಏತ್ ಎಡಿಟ್ ಮಾಡ್ಬೋಡು ಅಂತ ಗೊತ್ತಿಪ್ಪೋಡು ಸೊ ಇದು ನಮ್ಮ ಕ್ಲಿಕ್ ಮಾಡ್ತೋನ್ಗ ಸೊ ಇದು ನೆಕ್ಲೆಗ್ ಇದು ಮುಲ್ಪ ಜೊಲೆ ರೀಪ್ಲೇಸ್ ಉಂಡು ಬುಕ್ಕ ಟ್ರಿಮ್ ಬುಕ್ಕ ಸ್ಪ್ಲಿಟ್ ಉಂಡು ಬುಕ್ಕ ಸ್ಲಿಪ್ ಉಂಡು ಮಿಕ್ಸರ್ ಉಂಡು ಸ್ಪೀಡ್ ಉಂಡು ರಿವರ್ಸ್ ಉಂಡು ಪ್ಯಾನ್ ಆ್ಯಂಡ್ ಝೂಮ್ ಉಂಡು ರೊಟೇಟ್ ಉಂಡು ಫಿಲ್ಟರ್ ಉಂಡು ಅಡ್ಜಸ್ಟ್ಮೆಂಟ್ ಉಂಡು ಕ್ಲಿಪ್ ಗ್ರಾಫಿಕ್ ಉಂಡು ವಿಗ್ನೆಟ್ ಉಂಡು ವಾಲ್ಯೂಮ್ ಎನ್ವೆಲಪ್ ಉಂಡು EQ ರಿವರ್ಬ್ ಅಂತ ಮತ್ತೆ ಸುಮಾರು ಆಪ್ಷನ್ಸ್ ಉಂಡು ಇದು ನಮಕ್ ಬೋಡನೆ ಕತ್ತೇರಿ ಬತ್ತನ ಜನ ಸಿಂಬಲ್ ಪಂಡ ಇಂಗ್ಲೆ ಕಟ್ ಮಾಡ್ಬೋಡು ಕೆಲವು ತಿಕ್ಕಡಿ ಇಂಗ್ಲಿಗೆ ಆ ವಿಡಿಯೋಸ್ ಬೋಡ್ಚಿ ಇಂದಿತ್ತನೆ ಕಟ್ ಮಾಡ್ಬೋಡು ಸೊ ಇದು ನಾನು ಫಸ್ಟ್ ವಿಡಿಯೋನ ಮುಲ್ಪ ಪ್ಲೇ ಮಾಡ್ತೋನ್ಗ ಇದು ನಮ್ಮ ಇತ್ತೆ ಓಡೆ ಬೋರ್ಡ್ ಮೆಲ್ಲ ಕಡಿಟ್ಟು ತಗೊಂಡು ನಮಗಿತ್ತ ಒಲ್ತು ಬೋರ್ಡ್ ಒಂದು ಸೊ ಇತ್ತೆ ಯಾಂಕ್ ಅಕಲ್ ರಡ್ಜೆಲ್ಲ ಒಟ್ಟಿಗೆ ಇಪ್ಪುನು ಬೋರ್ಡು ಎರಡು ದುಂಬುದದುಲೆ ಅವು ಕಾರ್ ಬಜ್ಜಿ ಕಾರ್ ಮಾತ್ರ ತೋಜೊಂದುಂಡು ಬಾಲೆದ ಸೊ ಅಂಚದಿತ್ತ ರಡ್ಜೆಲ್ಲ ಒಟ್ಟಿಗುಳ್ಳೇರು ಸೊ ಮುಲ್ತಿ ಯಾವ ಎಂಕಿತ್ತೆ ಮುಲ್ತು ಸ್ಟಾರ್ಟ್ ಆಂಡೆ ಯಾವ ವಿಡಿಯೋ ಇದು ಎಂಕಲ್ ಕರ್ಸರ್ನ ಮುಲ್ಪ ದಿವ ನೋಡಿ ತೆಂಕಿ ಒಲ್ತು ಬೋರ್ಡು ಈ ವಿಡಿಯೋ ಒಲ್ತು ಬೋರ್ಡು ಅಲ್ಪ ದಿವ ನೋಡು ಅಲ್ಪ ದೀದು ನಮ್ಮ ಸೀದೆ ಕತ್ತೆರಿದ ಸಿಂಬಲ್ಗೆ ಪೋಲು ಕತ್ತರಿದ ಸಿಂಬಲ್ ತುಲೆ ಲೆಫ್ಟ್ ರೈಟ್ ಸ್ಪ್ಲಿಟ್ ಬುಕ್ಕ ಸ್ಪ್ಲಿಟ್ ಆ್ಯಂಡ್ ಇನ್ಸರ್ಟ್ ಫ್ರೀಸ್ ಫ್ರೇಮ್ ಒಂದು ಲೆಫ್ಟ್ ಒಂದು ಪಂಡ ಎಂಕ್ಲ ಎಡ ಸೈಡ್ ಹೋಗುಂಡು ಅವು ಕ್ಲಿಪ್ಪಿಂಗ್ ಕಟ್ ಹಾಕೊಂಡು ರೈಟ್ ಪಂಡ ನಮ್ಮ ಬಲ ಸೈಡ್ ಇತ್ತಿನ ಕ್ಲಿಪ್ಪಿಂಗ್ಸ್ ಕಟ್ ಹಾಕೊಂಡು ಸ್ಪ್ಲಿಟ್ ಪಂಡ ರಡ್ಡೆ ತನ್ನ ಮಿಡ್ಲಿಡವು ರಡ್ಡು ಭಾಗ ಹಾಕೊಂಡು ಬುಕ್ಕ ಸ್ಪ್ಲಿಟ್ ಆ್ಯಂಡ್ ಇನ್ಸರ್ಟ್ ದ ಫ್ರೀಸ್ ಫ್ರೇಮ್ ಪಂಡ ಸ್ಪ್ಲಿಟ್ ಮಂತದ ಅಲ್ಪ ನಡುಟೊಂಜಿ ಫೋಟೋ ಬರ್ಕೊಂಡು ಅಂಚ ಸೊ ಇದು ಯಾಂಕ್ ಈ ಮುಲ್ಪಡ್ದು ಸ್ಟಾರ್ಟ್ ಆವಡು ನನ್ನ ಕರ್ಸರ್ ತುಲೆ ಮುಲ್ಪ ತೆಂಕ ಕರ್ಸರ್ ತುಲೆ ಮಿಡ್ಲ್ ಹಿಡ್ದೈತೆ ತುಲೆ ಕರ್ಸರ್ ಆ್ಯಂಡ್ ಮಿಡ್ಲ್ ಹಿಡ್ದೈತೆ ಸೊ ಇದು ಎಂಕ್ ಈ ಸೈಡ್ದ ಈ ಪೋರ್ಷನ್ ಎಂಕ್ ಬೊರ್ಚಿ ಈ ಪೋರ್ಷನ್ ಒಂಚಿ ಬರ್ಕೊಂಡು ಒಂದು ಎಡ ಸೈಡ್ ಬರ್ಕೊಂಡು ಲೆಫ್ಟ್ ಸೈಡ್ ಬರ್ಕೊಂಡು ಈ ಪೋರ್ಷನ್ ಇತ್ತು ಎಂಕ್ ಬೊರ್ಚಿ ಆ ಪ್ಯಾನ್ ಒಯ್ಕ್ ಕೊರಡು ಲೆಫ್ಟ್ ಉಂಡತೆ ಸಾರಿ ಮುಪ್ಪೆನ ಕ್ಲಿಕ್ ಮಾಡ್ತಾರೆ ನಿಕ್ಲು ಕ್ಲಿಕ್ ಮಾಡ್ತಾನೆ ಮಾತ್ರ ಬರ್ತಾನೆ ಇತ್ತು ಲೆಫ್ಟ್ ಉಂಡು ತುಲೆ ಮುಲ್ಪೆನ ಕತ್ತರಿಗೆ ಪೋಯ್ ಲೆಫ್ಟ್ ಸೈಡ್ ಉಂಡು ತುಲೆ ಐಕ್ ಕ್ಲಿಕ್ ಕೊರ್ಪ್ಯಾನೆ ಸೊ ಲೆಫ್ಟ್ ಕೊರ್ನದ ದಾಂಡು ಲೆಫ್ಟ್ ಸೈಡ್ ಇತ್ತು ನಾವು ಕಟ್ಟಾಂಡು ಸೊ ಇದು ನಿಕ್ಲು ಬ್ಯಾಕ್ ಎಂಚ ಪೋಪುನೆ ಈ ನೆನ್ನು ಕೊಡ್ತಂಡ ನೆನ್ನು ಕ್ಲಿಕ್ ಮಾಡ್ತಾನೆ ಬ್ಯಾಕ್ ಪೋಪುಂಡು ಸೊ ಇತ್ತು ನೆನ್ನು ತಿರ್ತು ಕ್ಲಿಕ್ ಕೊರ್ಲೆ ಕೊರ್ದು ಇತ್ತು ಪ್ಲೇ ಮಾಡಿ ಪ್ಲೇಗೆ ಕ್ಲಿಯರ್ ಆಯ್ತು ಯಾಕಡ್ದ ವಿಡಿಯೋ ಇಜ್ಜಿ ಬಾಲೆದ ಕಾರ್ ಮಾತ್ರ ತೋಜು ಅಂತಂದು ಅವು ವಿಡಿಯೋ ಇಜ್ಜಿ ಇತ್ತೆ ಜಸ್ಟ್ ಬಾಲೆಲ್ಲ ರಡ್ಡು ಜನಲ ತೋಜು ನಂಚಿ ನಾವು ವಿಡಿಯೋ ನಿಕ್ಲೆ ತೂವಲಿ ಸೊ ಇತ್ತ ಮೆಕ್ಲಿ ಪಾತ್ರ ಒಂದು ಇರತ್ತೆ ಜೋರ್ ಪಾತ್ರನ ವಾಯ್ಸ್ ನಿಕ್ಲೆಗ್ ಕೇಂಡು ಇದು ನಮ್ಮಲತ್ತೆ ವಿಡಿಯೋ ಒಟ್ಟಾರೆ ಪಾತ್ರನ ಮಾತ ಕೇಂಡು ಬಟ್ ಎಂಕ್ಲೆ ಬೊರ್ಚಿ ಪಾತ್ರನ ಮಾತ ಬೊರ್ಚಿ ನಿತ್ತನ ಕಂಪ್ಲೀಟ್ ವಿಡಿಯೋಗಿಂತ ಕ್ಲಿಕ್ ಕೊರ್ಲೆ ಮಲ್ಲ ಮಿಕ್ಸರ್ ಅಂತ ತೋಜುಂಡತೆ ನಿಕ್ಲೆಗ್ ಮಿಕ್ಸರ್ ಒಂದು ಆಪ್ಷನ್ ಉಂಡುತ್ತಲೆ ಆ ಮಿಕ್ಸರ್ಡ್
ಕಂಪ್ಲೀಟ್ ವಾಯ್ಸ್ನು 0 ಮನ್ಪುಲೆ ಈ ವಾಯ್ಸ್ ಇದು 100 ಉಂಡತೆ ಆ್ಯಂಡ್ ಕಂಪ್ಲೀಟ್ ನಿಕ್ಲು ಅಂಚೆ ಸೈಡ್ ಮುಟ್ಟೋಡ್ಸಿ ಇಂಚಿದೇನು ಮಾತ್ರ నేను ಕಂಪ್ಲೀಟ್ ಮುಲ್ಪ ನಿಕ್ಲಿಗೆ ವಾಲ್ಯೂಮ್ದ ಸಿಂಬಲ್ ತೋಜುಂಡು ಈಸದು ಗೊತ್ತಾಪುಂಡು ಐದು ನಿಕ್ಲು ಕಂಪ್ಲೀಟ್ ಅದು 0 ಮಂತೊನ್ಲಿ ಇದು 0 ಮಂತದ್ದು ಬ್ಯಾಕ್ ಎಂಚ ಪೊಪ್ಪುನೆ ಮುಲ್ಪ ಸಿಂಬಲ್ ಉಂಡುತ್ತಲೆ ಐನ್ ಕ್ಲಿಕ್ ಮಂತನ ಬ್ಯಾಕ್ ಪೋಯರ್ ಆಪುಂಡು ಬ್ಲ್ಯಾಕ್ ಪೋದು ಇತ್ತ ಪ್ಲೇ ಮನ್ಪುಗ ತುಕನಮ್ಮ ಪ್ಲೇ ಮನ್ಪೆರಂದೆ ಮುಲ್ಪ ಬಟನ್ ಉಂಡು ಒಂದು ಪ್ಲೇ ಬಟನ್ ಸೊ నేను ಪ್ಲೇ ಮನ್ಪುಗ ಇದೆಲ್ಲ ವಾಯ್ಸ್ ಕೇಂಡ ಇಜ್ಜಿ ದಾಲ ಕೇಣೋಜಿ ಅಂಚನೆ ಇದು ವಾಯ್ಸ್ ಕಂಪ್ಲೀಟ್ ಅದು ಪೋತುಂಡು ಸೊ ಇದು ಈ ವಾಯ್ಸ್ ಎಂಕ್ ಬೊರ್ಚು ಕಂಪ್ಲೀಟ್ ಇತ್ತಾರೆ ಅಂಡ್ ಬೇತೆ ಎಂಕ್ ಒಂಜಿ ಮ್ಯೂಸಿಕ್ ಆ್ಯಡ್ ಮನ್ಪೊಡು ಇದು ನೆತ್ತ ಬದಲು ಒಂಜಿ ಮ್ಯೂಸಿಕ್ ಒಂಜಿ ಪದ್ಯ ಪಾಡ್ಗಾನ ಇತ್ತಂಡ ಮುಲ್ಪ ತುಲೆ ಆಡಿಯೋ ಉಂಡು ಆಡಿಯೋಡು ಸೊ ಮ್ಯೂಸಿಕ್ ಒಟ್ಟಾರೆ ಮ್ಯೂಸಿಕ್ ಪಾಡ್ಲಕ್ಕೆ ಇಜ್ಜಿ ನಮಗೆ ಕಾಪಿರೈಟ್ ಇಶ್ಯೂ ಬರ್ಕೊಂಡು ಅದಾದ ಇದು ಮ್ಯೂಸಿಕ್ ನೆಟ್ಟೆ ಗೆಟ್ ಮ್ಯೂಸಿಕ್ ಕೊರ್ದು ಮುಲ್ಪ ಕೆಲವು ತುಲೆ ಡೌನ್ಲೋಡ್ ಉಂಡು ಮುಲ್ಪ ನಿಕ್ಲಿಗೆ ಫ್ರೀ ಇಂದ ಪಾಡ್ದಿರ್ತುಲೆ ಫ್ರೀ ಇತ್ತನೆ ನಿಕ್ಲಿ ಡೌನ್ಲೋಡ್ ಮಂತೊಂಡೆ ಲೈಟ್ ಕಾಪಿರೈಟ್ ಇಶ್ಯೂ ಬರ್ಪುಜಿ ತೇನು ಒಂದೊಂದು ಫ್ರೀ ಇತ್ತನೆ ಡೌನ್ಲೋಡ್ ಮಂತೊಂಡೆ ಇದನ್ನ ಇನ್ಸ್ಟಾಲ್ ಆತಂಡು ಇದು ನಮ್ಮ ಮ್ಯೂಸಿಕ್ ಹೋದು ಈ ಪದ್ಯನ ಪಾಡೋಣ ಪದ್ಯನ ಪಾಡೋಣ ಮುಲ್ಲ ಪ್ಲಸ್ ಸಿಂಬಲ್ ಉಂಡು ಸೊ ಐನ್ ಕ್ಲಿಕ್ ಬಂತಂಡ ನಮಕ್ ಪದ್ಯ ಬರ್ಪುಂಡು ಇತ್ತ ಪದ್ಯ ಬರ್ತಂತ ಕ್ಲೋಸ್ ಮಂತೊಂದು ಈ ಸ್ಕ್ರೀನ್ ನಮಕ್ ಬರ್ಚಿದೆ నేను ಕ್ಲೋಸ್ ಮಂತೊಂದು ನಮ್ಮ ಇತ್ತ ಪ್ಲೇ ಮನ್ಪೇರ ಓ ಬಟನ್ ಮುಲ್ಪ ಪ್ಲೇ ಬಟನ್ ಉಂಡದೆ నేను ಒತ್ತನ ಪ್ಲೇ ಆಪುಂಡು ಗೊತ್ತಂದತೆ ಇದಕ್ಕೆ ಈ ಪದ್ಯ ಬೊಡ್ಚಿಂದಿತ್ತನೆ ಈ ಪದ್ಯನ ಬೊಡಿತಾನೆ ಡಿಲೀಟ್ ಅನ್ಪಲೆ ಡಿಲೀಟ್ ಅಂದ್ರೆ ಎಕಡೆ ಆನ್ ಆಪ್ಷನ್ ತೋರಿಸ್ಪದೆ ಡಿಲೀಟ್ ಆಪ್ಷನ್ ಒಲ್ಪೊಂಡು ಒಂದು ನೆತ್ತೆ ಮಿತ್ತ ಕ್ಲಿಕ್ ಮಂತದ್ದು ನಿಕ್ಲಿ ಈ ಬರೀಕ್ ಬರ್ತಾರ ಮುಲ್ಪ ನಿಕ್ಲಿ ಡಿಲೀಟ್ ಆಪ್ಷನ್ ಉಂಡು ಸೊ ಐಟೆ ಡಿಲೀಟ್ ಕೊರ್ನ ಡಿಲೀಟ್ ಆಪುಂಡು ಸೊ ಸಾಂಗ್ ಎಂಚ ಪಾಡ್ನ ಗೊತ್ತಲ್ಲ ಇತ್ತ ನಿಕ್ಲೆಗ್ ಸಾಂಗ್ ಬೊಡ್ಚಿ ಬೊಕ ಇತ್ತಿನ ವಾಯ್ಸ್ ಲ ಬೊಡ್ಚಿ ನಿಕ್ಲೆ ವಾಯ್ಸ್ ಕೊರುಡು ಇತ್ತು ಯಾನೆ ಇಕ್ ವಾಯ್ಸ್ ಕೊರ್ಪೆಂದಿತ್ತನ ಮುಲ್ಪ ತುಲೆ ರೆಕಾರ್ಡ್ ಆಪ್ಷನ್ ತುಲೆ ಮುಲ್ಪ ನಿಕ್ಲೆ ತೋಜುನ್ ತುಲೆ ರೆಕಾರ್ಡ್ ಆಪ್ಷನ್ ನಿಕ್ಲಿ ಪೋಯಾರಂದ ಮುಲ್ಪದೊಂಜಿ ಸ್ಪೀಕರ್ ಸ್ಟಾರ್ಟ್ ಪಂಡದು ಒಂಜಿ ರೆಕಾರ್ಡ್ ಆಪ್ಷನ್ ಬರ್ಪುಂಡು ಸ್ಟಾರ್ಟ್ ಅಂದ್ ಕೊರ ನಿಕ್ಲಿ ಪಾತಿರೋಡು ಇಂದ ಸ್ಟಾರ್ಟ್ ಕೊರ್ಪೇನು ಫ್ರೆಂಡ್ಸ್ ಮುಲ್ಪ ಜೋಕುಲು ಧನ್ವಿತ್ಲ ಅಮೃತ್ಲ ರಡ್ಜನ್ಲ ಗೊಬ್ಬೊಂದುಲ್ಲೇರು ಆ್ಯಂಡ್ ರುದ್ಯನ ಬಾರಿ ಫೈಟಿಂಗ್ ಅವನುಂಡು ಸ್ಟಾಪ್ ಕೊರಿ ಗೊತ್ತಂಡತೆ ಇದೇ ಪಂಡ ಯಾನೇ ವಾಯ್ಸ್ ಓವರ್ ಕೊರ್ನ ಇದೆ ಅಂಚೆ ಅಂತ ಏನ ವೀಡಿಯೋಸ್ ನಿಕಲ್ ತೂದಿ ಪೊಡ ವಾಯ್ಸ್ ಓವರ್ ಕೊರ್ಪುನೆ ಎಂಚ ಕೊರ್ಪೆ ಬಂಡತೆ ಐತೆ ಪ್ಲೇ ಮನ್ಪುಗ ಸೊ ಇದು ಗೊತ್ತಂಡದೆ ಎಂಚ ವಾಯ್ಸ್ ಓವರ್ ಕೊರ್ಪುನೆ ಪಂಡದು ಸೊ ಇದು ನಿಕ್ಲು ದಾದ ಮತ್ತೆ ಕಲ್ತಾರ ಪಂಡ ಲೇಯರ್ಗೆ ಪೋದು ಎಂಚ ನೆಕ್ ಟೈಪ್ ಮನ್ಪುರೆಂದು ಕಲ್ತಾರೆ ಮೀಡಿಯಾಗೆ ಪೋದು ಎಂಚ ಫೈಲ್ ಸೆಲೆಕ್ಟ್ ಮನ್ಪುರೆಂದು ಕಲ್ತಾರೆ ಆಡಿಯೋಗೆ ಪೋದು ಎಂಚ ಸಾಂಗ್ ಪಾಡ್ನೆಂದು ಕಲ್ತಾರೆ ಮತ್ತು ರೆಕಾರ್ಡ್ ಎಂಚ ಮನ್ಪುರೆಂದು ಕಲ್ತಾರೆ ಸೊ ಇದು ಆಯ್ನ ಇಡ್ಬೇಕ ಇಂಚನೆ ನಿಕ್ಲು ನನ್ನ ಮಾತಾ ವೀಡಿಯೋಸ್ ಕ್ಲಿಪ್ಪಿಂಗ್ಸ್ ಇಗ್ಲ ಇಂಚನೆ ಮಂತೊಂದು ಪೋಯರ್ನ ಅಂಡ್ ಸೊ ಇದು ನಾನು ಎಂಚ ಸೇವ್ ಅನ್ಪುನೆ ಸೇವ್ ಅನ್ಪುನೆಂದಿತ್ತನ ಸೇವ್ ತುಲೆ ಆಪ್ಷನ್ ತುಲೆ ಮಿತ್ತು ತುಲೆ ಸೇವ್ ಉಂಡು ನೆಕ್ ಕ್ಲಿಕ್ ಕೊರ್ಲೆ ಅವು ಆಟೋಮೆಟಿಕ್ ಆದ ಸೇವ್ ದ ವಿಡಿಯೋ ಉಂಡು ತುಲೆ ಮುಲ್ಪ ಸೇವ್ ದ ವಿಡಿಯೋ ಉಂಡು ಸೇವ್ ಆಸ್ ವಿಡಿಯೋ ಉಂದು ಅವು ಆಟೋಮೆಟಿಕ್ ಆದ ಐತೆ ಸೇವ್ ಆಪುಂಡು ಮುಲ್ಪ ಸ್ಕಿಪ್ ಕೊರ್ಲೆ ಇಂಚ ಮಾತ ಬತ್ತನ ನೆಕ್ ಸ್ಕಿಪ್ ಕೊರ್ಲೆ ಇತ್ತೆ ಸೇವಿಂಗ್ ಅವನುಂಡು ಅವು ಆಪುನ ನಮ್ಮ ಮೊಬೈಲ್ ಮುಟ್ಟೆರ ಬಲ್ಲಿ ಸೊ ಅವು ಅದೇ ಸೇವ್ ಆವಡು ಸೇವ್ ಆತಂಡು ಇದೈತೆ ನಮ್ಮ ವಿಡಿಯೋ ಸೇವ್ ಆಗ್ತದೆ ಸೊ ಇದು ಪ್ಲೇ ಮನ್ಪುಗ ಎಂಚ ಆತನ್ ಪಂಡದು ಪ್ಲೇ ಆಯ್ರ ಒಂದೇ ಮುಲ್ಪ ಪ್ಲೇ ಬಟನ್ ಉಂಡು ಫ್ರೆಂಡ್ಸ್
ಕ್ಲಿಯರ್ ಆತೆ ಸೊ ಎಳ್ಳ ಕ್ಲಿಪ್ ನಿಕ್ಲೆಗೆ ಎಡಿಟ್ ಮಾಡಿ ತೋರಿಸ್ಪದೆ ಸೊ ಒಂದೇ ವಿಡಿಯೋ ಮಸ್ತ್ ವಿಷಯ ಪಂಡ ನಿಕ್ಲೆಲ್ಲ ಕನ್ಫ್ಯೂಸ್ ಆವು ಸೊ ನೆಕ್ಸ್ಟ್ ನಾನು ಒಂಚೂರು ಎಲಾಬ್ರೇಟ್ ಆದ ಒಂಚೂರು ಲಾಂಗ್ ವೀಡಿಯೋ ಅಂತ ನೆಕ್ಸ್ಟ್ ವೀಡಿಯೋ ಮನ್ಪೆ ಇದು ಜಸ್ಟ್ ಈ ವಿಡಿಯೋಡು ನಿಕ್ಲು ಮೀಡಿಯಾ ಎಂಚ ಯೂಸ್ ಮಾಡ್ಬೋದು ಲೇಯರ್ ಎಂಚ ಯೂಸ್ ಮಾಡ್ಬೋದು ಆಡಿಯೋ ಎಂಚ ಯೂಸ್ ಮಾಡ್ಬೋದು ರೆಕಾರ್ಡ್ ಆಪ್ಷನ್ ಎಂಚ ಯೂಸ್ ಮಾಡ್ಬೋದು ಅಂತ ತೋರಿಸ್ಪತ್ತು ಕೊಡ್ತೆ ಈ ವಿಡಿಯೋ ಇಷ್ಟ ಆದಿದ್ದ ನಿಕ್ಲು ಒಂದು ಲೈಕ್ ಕೊರಲಿ ಆ್ಯಂಡ್ ನೆಕ್ಸ್ಟ್ ನನ್ನಳ ವೀಡಿಯೋಸ್ ಎಡಿಟಿಂಗ್ ವೀಡಿಯೋಸ್ ಬೋರ್ಡ್ ಅಂತಾರೆ ಹಿಂಗೆ ಕಮೆಂಟ್ ಬಂದು ತಿರುಪಲೆ ಡೆಫಿನೆಟ್ಲಿ ನಾನು ಮನ್ಪೆನ್ಪಡು ಇಂಥ ವೀಡಿಯೋನು ಇಡೆಗೆ ಎಂಡ್ ಬಂತಂದಲೇ ಅಂತ ನಾನು ನಿಕ್ಲು ನೆಕ್ಸ್ಟ್ ಬ್ಲಾಗ್ ಜೊತೆಗೆ ತಿಕ್ಕು ಬೇಡ ಬೈ ಬೈ ಟೇಕ್ ಕೇರ್.